ಮೇಸ್ತ್ರಿ ಮಾರ ಬಾಸತ್ತು ಬಾಸ ಜನ್ನ ಮಾತಾತಿ ಗಿಡ್ಲ ಹೆಲ್ಪರ್ ನಕು ಶುರು ಬರ್ಪಿನಿ ಮೂಲು ಸರಿ ಉಲ್ಟಾ ಮೇಸ್ತ್ರಿ ಶುರು ಬರ್ಪಿನಿ ಬೊಕ್ಕ ಹೆಲ್ಪರ್ ಬರ್ಪಿನಿ ಇದು ಗತ ಇಂಚಾಂಟ್ ಬಂಡ ಕಾಟರ ಸುರುಮು ರೆಡಿ ಬಂದದ್ದು ಬೊಕ್ಕ ಸೈತಿಲ್ಲ ಕಾನ್ ಆ ಕಾಟ ಅಂಡಲ್ಲ ಅವ ಅಂಡ ಇಮೆನ ಕಾಟ ಹತ್ತು ಮಾರ ಎಂಗ್ಲಿ ಉಪ್ಪುನು ಒಂದೇ ಸೈಟ್ ಈ ಮೇಡ 100 ಮೊಬೈಲ್ ಚಾರ್ಜ್ ಇತ್ತು ನಮ್ಮೆ ಕೈ ತಪ್ಪ ಓಕೆ ಚಾರ್ಜರ್ ಕೈ ತಪ್ಪು ಮೇ ಓಹೋ ಓಕೆ ಒಂದು ನಿಮಿಷ ಹಲೋ ಲಿಂಗವ್ವ ಎಲ್ಲಿದ್ಯಾ ಏನು ಸಿಟಿ ಸೆಂಟರ್ ಅಲ್ಲಿ ಇದೆಯಾ ಒಂದು ಹೇಳಲಿಕ್ಕಿಲ್ಲವ ಸೀದಾ ಹೋಗುದೆ ಸಿಟಿ ಸೆಂಟರ್ಗೆ ಆಯ್ತಾಯ್ತಾಯ್ತು ನಿಂದು ಕೆಲಸ ಅದಾದ ಮೇಲೆ ಸಾಯಂಕಾಲ ಸಿಗುವ ಓಕೆ ಏಡ ಮಾತೇರ್ನಿ ಅವ್ ಲಿಂಗವ್ವ ಅಲ್ಲ ಆತ ಪಕ್ಕ ಶಾಪಿಂಗ್ ಹೋದಾಂಡ ಶಾಪಿಂಗ್ ಕರ್ಮ ಬಗ ಶಾಪ್ ನೆಲ ವಚ್ಚರ ಓಪಿ ಯಾನು ಮಂಗೆ ಮಾರ ಅಲ್ಲಿ ಲಿಂಗವ್ವ ಪನ್ನ ನೆನ್ನೆ ಹೊರತು ಸಿಮೆಂಟ್ ತುಂಬುನೇ ಬಂದು ಬಂಡಿಲಕ పొన్ను పొర్లుల్లలా పొర్నల్ల సావద అదమే యాన్ పోనగ వైరస్ పన్నతి వైకి మోనేగి ఏర్నా అల్నా ఏమే దాదా పన్పర్ మధు నాదును పోపెంది దినోకు పత్రాడ్ ప్యాకెట్ మధు తిన్పలాలు వందో మాతెర్ల మధు ఇంచ తిన్పునది ఆ లంచత్ పంచాయత్ తిందిలక నాను కాల్ పునట కాల్ నమే ఈ పునట మాట్లాడమే ಪುನಟ ಬಾದರೆ ನಾಗ ಸಾಧುವ ಮಾರ್ಲಿ ಪುನಃ ಎನ್ನ ಲವ್ವರ ಪುದಾರು ಆಲು ಪುತ್ತೂರ್ದ ನಯನ ಪುತ್ತೂರ್ದ ನಯನ ಅಂಚೆ ಶಾರ್ಟ್ ಕಟ್ ಪುನಃ ಮಂದಿ ಪುನಃ ತನಾಡು ಪೂದಿ ತಿನ್ ಪುನಃ ತನಾಡು ಪೂದಿ ನೆಟಾನ್ ಮಾರ ಓಲ ಊದತಿಪ ಮೊಬೈಲ್ ಕಾಣಿಸಿ ಮಕ್ಕರ್ನ ಕರ್ನಕೆ ಹಲೋ ಪುನಃ ತಾಯ್ತಾ ಓಲ್ ಅಂದು ಓಲು ಪುತ್ತೂಡುಲ್ಲನ ಅಂದ ಈ ಸುರುಕೆ ಬಂದ್ರಲಿ ಯಾಲ ವೈದ್ಯತ ಎಂಜಿನ ಓ ಇತ್ತೆ ಬಸ್ಸುಕು ಬರ್ತೊಂದುಲ್ಲನ ಬರ್ತುದು ಮಂಡದಾದಮ್ಮ ಮಿತಾರ್ನು ಬಸ್ಸುಕು ಮಿತಾರ್ನು ಈ ಸುರುಕೆ ಬಂದ್ರೆ ಯಾಲ ಮುಲ್ತದ ಬಸ್ಸುಕು ಬರ್ತದ್ವಿ ಅತ್ತ ಅಂದ ಮಲ್ಲೇಜಿ ಪೊರ್ತಕಂತ ನಾನು ತಿಕ್ಕು ಆವು ದೀಪ ಎಂದು ಬುಡ್ಪೆ ದಬ್ಬೆ ನಿಕ್ಕೊಂದು ಏತು ಪೊನ್ನು ಸಟ್ಟಾಪಿನವೆ ಪುಟ್ಲಡಿಚಿನ ಪುತ್ತುಡಿಚಿನ ಅಲ್ಪ ಮುಲ್ಪ ಬಂದು ಈ ಸತಿ ಮಂಜೇಶ್ವರದ ಎಂಕೊಂಜಿ ಪೊನ್ನು ಸಟ್ಟು ಮಂತು ಕೊರ್ಮೆ ಎಬೆ ಒಂಜಿ ಮುಸುಂಟುದುಲಿ ಒಂಜಿ ಈ ಮುಸುಂಟಿಗೆ ಒಂಜನ ತಾಗುಂಡ ನೇ ಪೊನ್ನುಲ್ ತಾಗಡಾನ ನಮ್ಮ ಸ್ಮಾರ್ಟ್ ಬೋರ್ಡ್ ರಡ್ಡು ವಿಷಯ ಬೋರ್ಡ್ ಒಂಜ ನಮ್ಮ ಸ್ಮಾರ್ಟ್ ಬೋರ್ಡ್ ಇಜಿನ ಮೊಬೈಲ್ ಸ್ಮಾರ್ಟ್ ಫೋನ್ ಒಂದು ರಡ್ಲ ಇಜ್ಜತೆ ನೆಟ್ ಇಜ್ಜಿಮೆ ಎಂಡ ಇಜ್ಜಿಮೆ ಎರಡು ಓಲ್ ಇಜ್ಜ ಎಂಡ ಓಲ್ ಇಜ್ಜಿಮೆ ನೇ ಒಂಜಿ ಪೊನ್ನು ಸಟ್ಟ ಅವಡಾಂಡ ಒಂಜಿ 20,000 ದೊಡ್ಡ ಮೊಬೈಲ್ ತೆತಲೆ ಎತ್ತು 20,000 ಬರ್ಚಿಮೆ ಆತು ಪೂರ ಖರ್ಚು ಒಂದು ಖಾಲಿ ಎಂಗ ಬತ್ತಿನ ದೆತ್ತಂದೇವ್ ಅಂಚೆ ಒಂಜಿ 16,000 ರೂಪಾಯಿ ಮೊಬೈಲ್ ತೆತಲೆ 16,000 ಆಗುಲ ಜಾಸ್ತಿ ಎಂಗ ಖಾಲಿ ಬತ್ತಿನ ದೆತ್ತಂದೇವಪ್ಪ ನಾನು ಮಲ್ಲೇಜಿ ಅಕೇರಿಗೆ 1,200 ಮೊಬೈಲ್ ತಿಕ್ಕೊಂಡು ಅವೆಂದೆ ತಲ್ಲಿ 1,200 ನಮ್ಮೆ ಖಾಲಿ ಎಂಗ ಬತ್ತಿನ ದೆತ್ತಂದೇವ ಬೇ ಇರೆ ಬತ್ತಿನ ದಪ್ಪರನ ನಾನು ದಾದಾ ಅವಳು ಎದುರದ ಅಂಗಡಿ ಹೋದು ಒಂಜಿ ಟೋಪಸ್ ಬ್ಲೇಡ್ ತೆತ್ತಲ್ಲಿ ಬತ್ತಿನ ದೆತ್ತೋ ನಿಂತಿಂದ ಒಂಜತ್ತಿ 20 ಸತ್ತಿ ದೊಪ್ಪಲ್ಲಿ ಮರ್ಲಟ ಚಂಡ ಬಕೆಂಜಿನೆ ಒಂಜಿ ಮೊಬೈಲ್ ದಪ್ಪರ ಸಣ್ಣ ಬಕ ಪೊಣ್ಣು ಸಟ್ಟ ಅವಳಿಗೆ ನೀ ಬೇಲೆ ಬೈದಿನದ ಡ್ರೆಸ್ ಅಪ್ ಮೇ ಜಿ ಬಿಟ್ಟೆ ದಾದಾ ಬೇ ಮಾರ್ಲೆಲ್ಲಕ ಪಾತ್ರ ಜಾಗ್ರತೆ ಬೇಲೆ ಮನ್ ಫೋನ್ ಬರತೆ ಇರ ಸಾಮಾನು ಉಂಡೆ ಮುಳ್ಳು ಒಂಜಿ ಜಲ್ಲಿ ಪೊಯ್ಯ ಸಿಮೆಂಟ್ ಅಂಡಲ್ ಉಂಡ ಬಕೋಲೆ ಬೇಲೆ ಅನ್ಪುನು ಈ ಪೆಟ್ಟೆ ಮಾರ್ಲೆಲ್ಲಕ ಬಾತಿರ್ನ ಓ ಅಣ್ಣ ನಂಗೆ ಬೇಲೆ ಕೊಡ್ತೀನಿ ಪಂತೆ ಇನಿ ನಂಗೆ ದುಂಬುದ ಸಂಬಳ ಕೊರ್ಪೆರಿಗೆ ಬೊಕ ಸಾಮಾನು ಪೂರ ಕಣಪೆರಿಗೆ ಕೆಸರ್ ಕಲ್ಲು ಬಾರ್ದು ರಟ್ಟು ವರ್ಷ ಅಂಡ್ ಕೆಸರೇ ಜಿಂಜಿನ ತಂದೆ ಬಸ್ ಸ್ಟ್ಯಾಂಡ್ ಮಿತ್ತು ಬರ್ಪುನ ತೋ ಲಕ್ಕುನ ಈ ಸತಿ ಲಕ್ಕುನು ನಿಕ್ಕುಲ್ದಾದ ಮಲ್ಪ ಬೇಳೆ ಸುರು ಮನ್ಪ್ಲೆಮೆ ಮಲ್ಪ ಅಣ್ಣ ಮಲ್ಪ ಈ ಸೈಟ್ಗೆ ನಿನ್ನ ಮಗಳನ್ನೆಲ್ಲ ತಂದು ಒಯ್ದಿನ ಏದಿ ಮಕೇರಿ ಅವ ಹೆಲ್ಪರ್ ಮೇ ಹೆಲ್ಪರ ಬಗ ಡ್ರೆಸ್ ಅಪ್ಯಾ ಸುರುಕು ಡ್ರೆಸ್ ಅಪ್ I'm a motherfucking millionaire. Foreign the deals, wanted in arms. I get dirty money, super fast. Hyundai rare, karda nahi care. I'm a motherfucking millionaire. With the way. ಉಂದಾದೆ ಉಂದಾದ ಒಂದು ವರ್ಕ್ ಡ್ರೆಸ್ ಬಕಾವು ಆ ವರ್ಕೌಟ್ ಅದ ಡ್ರೆಸ್ ಅತತ್ತೆ ಇಂದು ಇಂದು ಒಂದಕ್ಕೆ ಸೂಟ್ ಆಪುಣ ಅತತ್ತೆ
ನಿನ್ ದಾಯಗಂದು ಪಾಡೊಂದೈ ಆ? ನಿನ್ ದಾಯಗಂದು ಪಾಡೊಂದ ಒಂದು ವರ್ಕೌಟ್ ಡ್ರೆಸ್ಗೆ ನಿರ್ತಾ ಜಾಬ್ ಹತ್ತಾರಲ್ಲಿ ನಿರ್ಕಜೆ ನಿನ್ನ ಸೈದಾಡಣ ರಡ್ಡು ಜಲ್ಲಿ ಒರಿಯು ಮಾರಿ ದಾಲ ಒರಿ ಅಂತ ದೇ ಅಣ್ಣ ಹಾ. ಸೈತಾರ್ಗ ಸೂಪರ್ ಆಡಿ ಹಾ. ಈರು ಬಸ್ ಸ್ಟ್ಯಾಂಡ್ ಬೇಲೆ ಜೈತಾರತ್ತ ಅಂದೆ. ಇರಾಗ ಮರ್ಲೆ ಬಸ್ ಸ್ಟ್ಯಾಂಡ್ ಕಟ್ಟುನ ಎನ್ನ ಕನ ಸುರುಟು ಸಾಮಾನ್ ಖಾನ ಕಾಮನ್ ಕನ ಪ್ಯಾನ್ ಬಗೆಂಗಿನ ಏರೆಗಾವ್ ಮಾರ ಬ್ಯಾಂಕ್ ಬ್ಯಾಂಕ್ ಬೋದು ನಲಿಪುನ ಆಯ್ಲೆ ತೊಂಬಲಿ ಆಯ್ದ ಆಯ್ ಮದಿ ಮೇಲೆ ಅವ್ಳು ಪುಲ್ಲ ಕಂಡ ನಲಿಪಿ ಇದು ಬ್ಯಾಂಕ್ ನಲಿಪ ಕರ್ಬರ ನಿನ್ನ ಬಗ. ಬ್ಯಾಂಕ್ ಬಂದ ಡಿಜೆ ನಲಿಪರ ಬಂದ ನೆತ್ತೇನ್ ಬಗ. ಬ್ಯಾಂಕ್ ಫೈಲ್ ಬತ್ತಂದು ಅಣ್ಣ ಮ್ಯಾನೇಜರ್ಲೆ ಒಂಜಿ ಲೋನ್ ಬರ್ಲಿ ಅಣ್ಣ ಮ್ಯಾನೇಜರ್ಲೆ ಒಂಜಿ ಲೋನ್ ಬರ್ಲಿ ಅಣ್ಣ ಮ್ಯಾನೇಜರ್ ಒಂಜಿ ಲೋನ್ ಬರ್ಲಿ ಎಂದು ನಟ್ಟೋನು ನಟ್ಟೋಡೆ ಇರೇ ಬಸ್ ಸ್ಟ್ಯಾಂಡ್ ಅವ್ಳು ನಟ್ಟಾರೆ ಅಪ್ಪ ಬಸ್ ಸ್ಟ್ಯಾಂಡ್ ಆತಿಜೆ ಅಪಗಾಂಡ ಇರ್ ಬಸ್ ಸ್ಟ್ಯಾಂಡ್ ಕಟ್ಟು ನಟ್ಟಾರೆ ಮರ್ಲಿ ಬಕ ಅಲ್ಲಿ ಈಡ ಕಾಸೆ ಅಂತ ಇಜ್ಜಿ ಹಾ. ಲೋನ್ ಎಂತೋ ಆಪುಜಿ ಹಾ. ಅದೇ ಬಸ್ ಸ್ಟ್ಯಾಂಡ್ ಆವ ಇರ ಬೇಲೆ ಆವ ಬಸ್ ಸ್ಟ್ಯಾಂಡ್ ಆಪುಂಡೆ ಎಂಚೆ ಎಂಚೆ ಬೇಲೆ ಆಪಿನಿ ನಿಮ್ಗೆ ಕೈ ಕೈ ಕಡ್ಪೆ ನಿನ್ನ ಒಂಜಿ ಸೋಮೋಸಂದ ಡೈಲಾಗ್ ಪಾತೆರ ಕೈ ಬತ್ತಾಂಡ ಕರ್ಮದ ಹಾ, ಬಲ್ಲೆ. ಎನ್ನ ಕುಚುಕು ಕಡ್ಡಿ ಜೋಸ್ತಿ ಹಾ. ಆಯ್ ಕೂಡ ರಾತ್ರಿ ಫೋನ್ ಮಂತ್ ಬಂತೆ ಇದೇ ಬರ್ಪೇನೆ ನಿನ್ನ ಬಸ್ ಸ್ಟ್ಯಾಂಡ್ ಎತ್ತು ಬೋರ್ಡ್ ಕಾಸು ಕೊರ್ಪೆ ರಮೇಶ ಬಂತೆ ಓ ಅಂದೆ ಹಾ. ಒಡ ರಾತ್ರಿ ಹಾ. ಇನಿ ಫೋನ್ ಅಂತೇನಾ ಇನ್ನೆಲ್ಲ ಬಂತೆ ಹಾ. ಅವೇ ಬಂತೆ ಹಾ, ಇನ್ನು ಬರ್ಪೆ ಅಂತೆ ಅಲ್ಲಿ ಅಲ್ಲ ಆಯನನಿ ಫೋನ್ ಆಯನನಿ ಹಲೋ ಸುರೇಶ ಓಲ್ಲ ಇನ್ನ ಯಾನ್ ಬೈತೆ ಮಾರೆ ಓಲುಲ್ಲಾರ ನಿಕ್ಕು ಇಲ್ಲ ಈ ಓಲ್ಲ ಇತ್ತೆ ಇನ್ನು ಯಾನ್ ಮೂಲ್ಪ ಜನರೇಟರ್ ದ ಬರಿಟುಲ್ಲೆ ಜನರೇಟರ್ ಆನ್ ಉಂಡತಾ ಅಂದಿತ್ತೆ ಬಂದ್ ಮಂತೆ ಮಾತ ಕತ್ತೆ ಜನರೇಟರ್ ಬಂದ್ ಬಂದಿದ್ದೆ ಆನ್ ಮಾಡ್ಬೋ ಆನ್ ಮಂತೆ ಮಂತೆ ತಿರ್ಗೆ ತಿರ್ಗೆ ಆಯ್ತಾವಲ್ಲ ಇನ್ನ ಮೂಲ ಬಾತೆನ ಬರೋ ತೆಗೆದು ಮಾಡ್ತೀರಿ ಕಂಕಣ ಆಡ್ದಿರಿ ಇನ್ನು ಲಾಗಿ ಒಂದು ಬಲ ಲಾಕೆತ್ ಬರ್ರೆ ಆಪದಿ ಹೌದಾನೆ ಒಂಜಿ ಕಟ್ಟರೋಡು ಪಾಯಸ ಬೇಯೋ ಇದಾದ ಒಂದೊಂದಿಲ್ಲ ಯಾನ್ ಕೈಲ್ ಬಾಡೊಂದಿಲ್ಲ ಕೈ ಕರ್ಪೆ ಬಾಳ ಇಜ್ಜಿ ಇಂಚೋರ್ಲೆ ಆಯನ ಕೈ ಎತ್ತಿ ಆಯನ ಮಂಡೆ ಕಟ್ಪುಡ ಕಾಸು ಕೊಡ್ನೆ ಕಾಸು ಕೊಡ್ನೆ ಕಾಸು ಇರಗಾರ ಕೊರ್ಪುಣ ಹೆಂಗ್ ಕೊರ್ಪುಣ ನಮ್ಮ ಓ ಗೂಗಲ್ ಮ್ಯಾಪ್ ಬಿಡ್ಲ ಕರೆಕ್ಟ್ ರೂಟ್ ಪನ್ನೊಂದು ಮಾರ ನೀನು ಬರ್ರೆ ಸಂಕಟ ನಮ್ಮ ಮಂಡ್ಯ ಸಮಾಜ ಮೂಜಿ ಕಾಸೆ ಮಾರಿ ಓಲಾರ ನಿಗಳು ಓಲಾರ ನಾ ಹೆಂಗ್ ಮೂಜ್ ಜನ ಉಂತಿದ್ರು ತೋಚ ನಿಕ್ಕು ಮಂಡೆ ತೋದಿ ಬರ್ಪೆ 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 ನೇರಿ ಸಾತಿಗೆ ರಪ್ಪ ಗೊತ್ತಾನ ಬಲಮೆ ಬಲಮೆ ಉಲೆ ಕುಚ್ಚುಕೋ ಸುರೇಶ ನಾನು ಚಡ್ಡಿ ದೋಸ್ತಿ ಎಬೆ ಒಂದು ಕುಚ್ಚುಕತ್ತಿ ಮಗ. ಒಂದು ಪುಚ್ಚುಕು ಏರಿಯಾ ಕುಚ್ಚುಕ ಏರಿಯಾ ಅವೇ ನಿಕ್ಕಳು ಕುಚ್ಚುಕು ಒಂದು ರಮೇಶ ಏತು ಸಮಯ ಅನ್ಬೇ ನೀನು ತೂ ಅಂತ ಬಾರಿ ಅಪ್ರೂಪ. ದಾದಾ ತಿನ್ಬೆ ಬಚ್ಚಿದ್ದು ನಾನು ಬರ್ತಿದ್ದೀನಿ ನಿಂತೆ ಡಬಲ್ ಶುಗರ್ ಬೇ ಖಾಲಿ ಶುಗರ್ ಅಂತ ಡಬಲ್ ಶುಗರ್ ರಮೇಶ ಒಂದು ಆತ ಮೊಲ್ಲ ಬಸ್ ಸ್ಟ್ಯಾಂಡ್ ಕಟ್ಟಿದ್ರಿ ಕೂಡ ಕೋಡಿಟ್ಟು ಗಂಟೆ ಇದೆ ಅವು ಬಸ್ ಸ್ಟ್ಯಾಂಡ್ ಮಗ. ಅವು ಚರ್ಚ್ ಆತ ಬಸ್ ಸ್ಟ್ಯಾಂಡ್ ನನ್ನ ಆವಡಾತಿ ಅಂದ ಬಸ್ ಸ್ಟ್ಯಾಂಡ್ ನನ್ನ ಆವಡಾತಿ ಬಸ್ ಸ್ಟ್ಯಾಂಡ್ ನೋಡು ಹಾ ನಟ್ಟು ನಕಲು ದುಂಬೆ ಬೈದಿ ಏರ್ ನಟ್ಟು ನಕಲು ಮಗ. ಐ ಮೇಸ್ತಿ ಐ ಹೆಲ್ಪರ್ ಓ ಅಕುಲ್ತಾರೆ ಬೆಚ್ಚುಡುಲ್ಲಿರು ಬೊಕ್ಕ ಬೆಚ್ಚೋಡು ಬಂದೆ 15 ದಿನ ನಾನು ಸಂಬಳ ಕೊರಂದೆ ಕೊರೋಡತ್ತ ಕುಚ್ಚುಕೊಂಡು ಮಾಡ ಕಾಸಿತ್ತ ಕೊರೋಡತ್ತ ಎಂದೈತಾಣತ ಸರಿ ಏರಿ ಯಾನ್ ಮೇಸ್ತ್ರಿ ಏತ್ ಬಾಕಿಂದು ಎಂಕ ಆಧಾರ್ ಸಾರ ಬಾಕಿನ್ ಪಾತ್ರಾಡ್ಕೋರು ಒಂಜಿ ಬಟ್ಟಿ ಜಲ್ಲಿಲ ಕೋರು ಇಡ್ಲಿ ಇಡ್ಲಿ ದೊಡ್ಡ ಚಟ್ನಿ ಕೊಡ್ಲಕ ಏರಿ ಯಾನ್ ಹೆಲ್ಪರ್ ಇವು ಮೂನೆ ತೀರ್ನೇ ಆಪುಜಿ ಏತ್ ಬಾಕಿಂದು ನಾನರ ಸಾರ ಓ ಆಗ 15 ಕೋರು 15 ಜಾಸ್ತಿ ಆಪುಂದ ಆಯ್ತು 15 ಪಡು ಆಯ್ ಒಂಜಿ 10 ಚಟ್ಟಿಲ ಆಜಿ ಬನಿಯಲ್ಲ ದೇದು 10 ಚಟ್ಟಿದೆ ಈಗ ಹಾ? 10 ಚಟ್ಟಿದೆ ಆನ ಬನಿಯಂಡಿ ಆನಮ್ನೆ ಒಟ್ಟೆ ನನ್ನ ಚಟ್ಟಿಡಿ ಏತು ಲಿಂಗವ ನೀನ್ ಎಲ್ಲಿದ್ದೀಗ ಸಿಟಿ ಸೆಂಟರ್ ಅಲ್ಲಿ ಇದ್ದ ಈಗ ನಂಗೆ ಸಂಬಳ ಆಗ್ತದೆ 18,000 ಸಂಬಳ ಆಗ್ತದೆ ನಾವು ಸೀದಾ ಸಿಟಿ ಸೆಂಟರ್ ಅಲ್ಲಿ KFC ಹೋಗಿ ನಾವು ಪೆಪ್ಸಿ ತಿನ್ನುವ ಮತ್ತೆ ಪಪ್ಪಾಸಿಗೆ ಹೋಗಿ ಬೋಟಿ ತಿನ್ನುವ ಎಂಚಿನ ಕಂಡದ ಮಾರ ಓಲ್ಬೋದು ಓ ತಿನ್ನೋಡು ಬಂದೇ ಗೊತ್ತು ಜೈಕಿನಿ ಹಿಡಗರು ಈರ್ ಪಟ್ಟಕ್ಕೆ ಏನು ಬಲ್ಲೆ ಯಾರ ಲಿಂಗವನ ಈಗ KFCಗೆ ಹೋಗಿ ಚಿಕನ್ ತಿನ್ಬೇಕು ಆಯ್ತಾ ಪಬ್ಬಸ್ಗೆ ಹೋಗಿ ಐಸ್ ಕ್ರೀಮ್ ತಿನ್ಬೇಕು ಗೊತ್ತಾಯ್ತಲ್ಲ ಓಕೆ ಐ ಲವ್ ಇಟ್ ಟು ಅಲ್ಲ ಐ ಲವ್ ಬಂದಾಂಡು ಐಗೆ 2,000 ಜಾಸ್ತಿ ಅಂಚನ ಮಲ್ಲೆ ಜೀವನ ಕುಚ್ಕೋ ನಮ್ಮಳಿತ ಕಾಸು ಉಂಟು ಯಾನಿಗೆ ಬಸ್ ಸ್ಟ್ಯಾಂಡ್ ಯಾರು ಕಾಸು ಕೊಡ್ಬೇಕು ಅಂತ ಅಂದ. ಅವ ಇತ ದಾದನ್ ಕೊಡು ನಮ್ಮ ಬಸ್ ಸ್ಟ್ಯಾಂಡ್ ಆಯ್ನಾತ್ ಬೇಗ ಏತು ಸಮಯ ಬೋಡ್ಲಿಕ್ಕೆ ಬಸ್ ಸ್ಟ್ಯಾಂಡ್ ಅಂತಾರೆ ಒಂಜಿ 4 ತಿಂಗಳು ಬೋಡು 4 ತಿಂಗಳು ಆಪುಜಿ ಎಂಕ್ ಕಾಪೇರ್ ಆಪುಜಿ ಎಂಕ್ 15 ದಿನ ನಮ್ಮ ಬಸ್ ಸ್ಟ್ಯಾಂಡ್ ಲಕ್ಕದ ಒಂದು ತೆಲ್ಕು ನಲ್ಕೋಡು 15 ದಿನ ಬಂದ್ಪರತ ಎಂಚಿನ ರಾತ್ರಿ ಬಗಲ್ ಬೆನ್ನಡವು ರಾತ್ರಿ ಬಗಲ್ ಬೆನ್ನಡವು ಅಣ್ಣನಿಗೆ ಸಂಸಾರ ಆಧಾರ್ ಕಾರ್ಡ್ ಏಳು ಪೂರ ಒಳ್ಳೆ ಕಂದು ಬೇಲೆ ಅಂತ ಅವ ಸರಿ ಇತ್ತ ಬಸ್ ಸ್ಟ್ಯಾಂಡ್ ಆತ ಬಸ್ ಸ್ಟ್ಯಾಂಡ್ ಅವ್ರು 15 ದಿನ ಟಾವತ ಕಾಸು ಸರಿ ಆಪುಣ ಆಪ್ ನಿಂಜ ಸಾಮಾನ್ಯ ಮಿಲ್ಪದಾಲ
ಸಾಮಾನ್ಯ ಆಯ್ತು ಪಾತಿಮ ಸ್ಟೋರ್ ಕಾಲ್ ಮಾಡ್ತು ಅರಿ ಸಾಮಾನ್ ಬನ್ನಿ ಅತ್ತು ಬಕ? ಕಲ್ಲು ಪಯ್ಯ ಜಲ್ಲಿ ಮಾತ ಅವು ದಾಯ ನನ್ನ ಕಾಪುನ್ ಕಾಲ್ ಮನ್ಪು ಬೇರೆಗೆ ಪಾತಿಮನ ಕಂಡ ಅಬ್ಬಾಸ್ ಇದ್ದ ನಮ್ಮ ಕ್ಲಾಸ್ಮೇಟ್ ಆಯ್ ಅವು ಬೇರೆ ಅಂತ ಕಾಲ್ ಮನ್ ಬಾಗಿ നമ്മുടെ കാസുണ്ട് എന്റെ കാസുണ്ട് എന്റെ കാസുണ്ട് എന്റെ ಸಾವುದಲ್ಪ ಹೋಲಿಗೆ ಮತ್ತೆ ಹೋಗ್ತಿಲಾಗ ಅಬ್ಬಾಸ್ ನೀ ಎವಡಲ್ಲೇ ಮೈಕಲ್ ತುಲ್ಲೆ ನೀನು ಒಕ್ಕ ಬಕ್ಕ ಒಕ್ಕರ ಬನ್ನಿ ಅಬ್ಬಾಸ್ ಕೆಂಪು ಕಲ್ಲು ಎತ್ತು ಬಡಿಯಾ ಕೆಂಪುಗಲ್ ನಾಲ್ಕು ಕೆಂಪು ಕಲ್ಲು നാല് ലോഡ് ഞാൻ അമ്മേരെ ഗോരി കട്ടർ നാല് ലോഡ് ಬರ್ತಿ ಎನ್ಮ ಲೋಡ್ ಬರ್ತಿ ಎನ್ಮಲೋಡು ಜಾಸ್ತಿ ಆಗ್ನು ಜಾಸ್ತಿ ಅಂಡ ಊರ್ದಾಗ್ಲಿಲ್ಲತ್ತೆ ತಂಗಿಸ್ತ ತೀಲಾಡು ಕೊನಾಡು ಊರ್ದಾಗಲು ಮೂಸುಂಡು ಉಪ್ಪೆರ ಬಲ್ಲಿ ಅತ್ತ ಎನ್ಮಲೋಡು ಕೆಂಪು ಕಲ್ಲು ನೀಲಿ ಕಲ್ಲು ಎತ್ತು ಹುಡುಗೆ ಎಂಜಿನ ನವರತ್ನದ ಉಂಗಿಲ ಮನ್ ಬರೆ ನಮ್ಮ ನೀಲಿ ಕಲ್ಲು ಹತ್ತು ಕಪ್ಪು ಕಲ್ಲು ಕಪ್ಪು ಕಲ್ಲು ಬ್ಲಾಕ್ ಸ್ಟೋನ್ ಕಪ್ಪು ಕಲ್ಲು ಎತ್ತು ಬಡಿಯಾ ಕಪ್ಪುಗಲ್ ಒಂಜರ್ ಲೋಡ್ ಒಂಜರ ಲೋಡ್ ಒಂಜರ ಲೋಡ್ ಅನ್ನ ಮಂಡೆ ತಪ್ಪುತ್ತೆ ಒಂಜರ ಲೋಡ್ ಬರ್ತಿ ಎನ್ಮ ಲೋಡ್ ಬರ್ತಿ ದೊಡ್ಡ ಎನ್ಮಲೋಡು ಜಾಸ್ತಿ ಆಗ್ನು ಅಯ್ಯೋ ಜಾಸ್ತಿ ಅಂಡ ಊರ್ದಾಗ್ಲಿ ಲೆಪ್ಪುಗ ತೊಟ್ಟೆ ತಿಂಜ ಕೊನಾಡು ಎಂಚಿಗೆ ಕೊಟ್ಟಿರ್ತಿದ್ದ ಕಟ್ಲೆ ಮಣ್ಣಲ್ಲಿ ಕೊಂಡ್ಬಿಡ ಎನ್ಮಲೋಡು ಪೊಯ್ಯ ಎತ್ತು ಬಡಿ ಪೊಯ್ಯ ನಾಲ್ಕು ಪೊಯ್ಯ ನಾಲ್ ಲೋಡಿಗೆ ನಾಲು ಲೋಡ್ ಅಂತ ಅರ್ಪ ನಿಕ್ಕೆ ಸಾರನೇ ಅರ್ಪಣೆ ಇಜ್ಜಿ ಹೆಂಗ್ ಸಾರ ಆರ್ಬಿಜಿ ಸಣ್ಣ ಅರ್ಪುಜಿ ಆಯ್ತು ಮೇನೆ ಅವಳಿ ನಾಲ್ಕು ಬರ್ತಿ ಎನ್ಮ ಲೋಡ್ ಬಂದ ದೊಡ್ಡ ಎನ್ಮಲೋಡು ಜಾಸ್ತಿ ಆಗ್ನು ಅಯ್ಯೋ ಜಾಸ್ತಿ ಅಂಡ ನಮ್ಮ ಬಯ್ಯ ತಕ್ಕೊಂಡು போய் ಪೊಯ್ಯ ದಕ್ಕರಿಗೆ ಎಂಕಲು ಕುಲೆ ಕುಲ ಮಾಡ ಎನ್ಮಲೋಡು ಬೇಟದಾದ ಬೋಡು ಅಣ್ಣ ಬೆಡ್ ಬಾಡೋಡು ಬೆಡ್ ಬೆಡ್ ಮೇನ್ ಬೆಡ್ ಇದೆ ನಮಗೆ ಬೇಲೆ ಮತ್ತೆ ಬಚ್ಚಿದುಪ್ಪು ಜಪ್ಪರೆ ಬೆಡ್ ಬೋಡು ಒಂದು ಸೋಕದ ಕವರ್ ರಡ್ಡ ತಲೆ ಯಾನು ಬಸ್ ಸ್ಟ್ಯಾಂಡ್ ಕಟ್ಟು ಲಾಡ್ಜ್ ಹತ್ರಿ ಗಟ್ಟಿ ಬಂಡ ಜಲ್ಲಿದ ಓ ಜಲ್ಲಿದ ಬಿಟ್ಟು ಆಡಕೇನು ಜಲ್ಲಿ ಎತ್ತು ಬಿಡ್ತೇನು ಜಲ್ಲಿ ಗಟ್ಟರ್ ಲೋಡ್ ಯಾವತ್ತಮ್ಮ ಗಟ್ಟರ್ ಲೋಡ್ ಯಾವತ್ತಮ್ಮ ರಡ್ಡರ ಬೊಚ್ಚಿ ಬಕ? ನಾಲ್ ಲೋಡ್ ಬನ್ನಿ ಹೇಗೆ ಇಲ್ಲದ ಕಕ್ಕುಸ ಬೇಲೆ ಒಂದು ಅದು ನಾಲ್ ಲೋಡ್ ನಾಲ್ ನೋಡಿ ಜಲ್ಲಿಗೆ ಕೊಂಜರ್ ಲೋಡಿ ಅವು ಹೌದೇ ಆಯ್ ಕಕ್ಕು ಸುರ್ಕುಳನ್ ಸಾತಿ ಬೋ ಆಯ್ ಕೂಡ್ತ ಬಟ್ಟು ಕುಲ್ನ ಜಾತಿ ಧರ್ಮ ಬರ್ಬನ ನಾಲ್ ಲೋಡ್ ಬೋಡ ಒಂಜರ ನೋಡಿ ಇತ್ತ ಬರಡ ಕಾಸುಂಡು ಟಿಪ್ಪರ್ ಮಾತಾಡ ಎನ್ನ ಬಸ್ ಸ್ಟ್ಯಾಂಡ್ ಅವನ್ ಗೊತ್ತನಮ್ಮ ಈ ದೇವಿರ್ ಇತ್ತ ಬಸ್ ಸ್ಟ್ಯಾಂಡ್ ಪುರ ಆಪುಡು ಯಾನಿಕ್ ಭಾಷೆ ಕೊಡ್ತೆ ಬಸ್ ಸ್ಟ್ಯಾಂಡ್ ಕಾಸು ಯಾಂ ಪಾಡುವ ಇತ್ತ ನಮ್ಮ ಬಸ್ ಸ್ಟ್ಯಾಂಡ್ ಪುರಾಣ ಇತ್ತ ಬಸ್ ಸ್ಟ್ಯಾಂಡ್ ಕೊಂಚ ಪುದರ್ ಬೋಡದ ದಯಪಂಡ ಬಸುಂತು ಬಣ್ಣಗ ಎನ್ನೊಂದು ಆಸೆ ಅತ್ತ ದಾದಾ. ಎನ್ನ ಕಾಣದ ಭಾಷಣ ಅನ್ನ. ಎನ್ನ ಅಮ್ಮಿರ್ನೇ ಪುದಾಡ್ದಿ ಒಳಗೆ ಆಸೆ ಎಡ್ಡ ವಿಷಯ ದಾದ ದೀಪ ಅಮ್ಮನ ಪುದರ್ ಚಂದ್ರಶೇಖರ ಬಸ್ಸು ತಂಗುದಾನ ಒಂದು ಓದುದಾನ ಬಸ್ ಬೋದಾಪು ತುಂಬಗ ಆಯ್ತು ಶಾರ್ಟ್ ಮಗ ಎಂಚ? ಚಾಚಿ ಬೋದ ಎನ್ನ ಅಮ್ಮೇರು ಒಳ್ಳೆರು ನಿನ್ನ ನಂಬರ್ ಬಸ್ ಬೋದಾನ ಪೂಜ ಅವೇನ್ ನಂಬರ್ ಬಸ್ ಸ್ಟ್ಯಾಂಡ್ ಅಣ್ಣ ಈ ಕಾಸು ಕೊಡ್ಪತ್ತ ಓಕೆ ಇತ್ತ ಬಸ್ ಸ್ಟ್ಯಾಂಡ್ ಆಯ್ವಕ್ಕ ನಮಕಿತ್ತ ಒಂಜಿ ಆಯ್ತ ಕಾರ್ಯಪುರ ಮನ್ ಬರಂಡು ಕಾರ್ಯಕ್ರಮ ಕ್ರಮ ಸೇರ್ಬೇರಂಡ ಓಕೆ ಕಾರ್ಯ ಮಂಡ ಕಾರ್ಯ ನಿಮ್ಮ ನಮ್ಮೇರ್ನ ಸರಿ ಇತ್ತ ಕಾರ್ಯಕ್ರಮ ಪುರ ಇತ್ತ ಕಾರ್ಯಕ್ರಮ ಆ ಎದುರು ಒಂದು ಪನ್ ಪೆರಗ ಆದಿ ಗರ್ಭಗುಡಿ ಭೋಜನಾಲಯ ಎಂಸಿ ಎಂಸಿಲ ಓಸಿಲ ಆಯ್ನ ಏತ್ ಏರವು ಏರು ಅವು ಪ್ರಸಂತ ಅಂಚನ್ ಎಬೆ ಆಯ್ನ ನರಕದ ಬಿಡ್ತಿ ಹೆಡ್ಡಲ್ಲಿ ಅಂದ ಅವನಿ ಪೊಣ್ಣು ಲಂಗ ಬಾಡು ಬೋಂತೆ 15 ಪನ್ಪೆ ಏತೆ 15 ಪನ್ಪೆ ವಿದಾಯ ಬೋದಕ್ಕೆ ಪಿತೆ ಬೋದ್ಗೆ ಅಲಾತಿ 15ಗೆ ಐದಾಯ ಅವಲಿ ಪಿತೆ ಬೋದ್ ಬಂಡ ಪಿತೆ ಬಂದ ಹತ್ತು ಮಾರ ಬೇತೆ ಕೆಳಡೆ ಕೇನು ಬನ್ನಿ ಅವು ಒಂದು ಲಂಗ ಪಾಡೊಂದು ಪುಣ್ಣು ತಿರ್ಗೊಂದಿತ್ತ ಅವೇನು ಮನ್ಪುಗ ಆಲ 5 ನಿಮಿಷ ದುಂಬರ್ಪಲ್ ಲಂಗ ಬೊಕ್ಕ ಬರ್ಪಿ ಸರಿ ಇತ್ತ ಬಸ್ ಸ್ಟ್ಯಾಂಡ್ ಪುರ ಬಸ್ ಸ್ಟ್ಯಾಂಡ್ ಎನ್ನೊಂದು ಆಸೆ ಉಂಟು ಬಸ್ ಸ್ಟ್ಯಾಂಡ್ ನಮ್ಮ ಮಿತ್ತಡು ಮುಗುಲಿನ ಕುಲ್ಲಾವು ಅವು ಟೀಮ್ ದಕ್ಕಲಕ್ಕೆ ಏನೋಡ ರಾಜರಂಡೆ ನಾಟಕ ಓಡ್ಚ ಏರು ರಾಜೇಶ್ ಮುಗ್ಲಿ ಆಯ ಮಿತ್ತು ಕುಲ್ದಂಗೆ ತಿದಿಪಿನ ಮಾರ ಆ ಮುಗುಲಿ ಅತ್ತೆ ತಾಮ್ರದ ಮುಗುಲಿ ಬಸ್ ಸ್ಟ್ಯಾಂಡ್ ಮತ್ತೆ ತಾಮ್ರದ ಮುಗುಲಿಗೆ ರೆಜ್ಜಿ ದಮ್ಮದಿ ಒಂದು ಹೋಪ ನಿಕ್ ನಿನ್ನೆಷ್ಟೇ ನಿನ್ನೆ ಸರಿ ಇತ್ತ ಬಸ್ ಸ್ಟ್ಯಾಂಡ್ ಪುರ ಆಯ್ ಬೊಕ್ಕ ನಮ್ಮ ಆ ಬಸ್ ಸ್ಟ್ಯಾಂಡ್ ಒಂಜಿ ಇತ್ತ ಪೊಂಜಲ್ ಬೋಡು ಒಂಜಿ ಕಲಸ ಪತ್ತರ ಒಂಜಿ 500 ಜನ ಪೊಂಜಲ್ ಬೋಡು ಲತ್ತು ಪೊಂಜಲ್ ಬೋಡು ಲತ್ತನೆಲ ಜವಾನಿ ಮಾತ ತಿಕ್ಕುವೇರಿ ಆಂಡ ಕಲಸ 500 ಕಲಸ ಓಡ್ಚ 500 ಪೊಂಜನ ತಿಕ್ಕುವೇರಿ ಕಲಸ ಓಡ್ಚ ಅಪ್ಪಣ ಒಂಜಿ ಕಲಸನ 500 ಪೊಂಜಲ್ ತುಂಬೇರ ಆತ್ಮಲ ಕಲಸ ಉಂಡು ಪೊಂಪೈಡ್ ಒಂಜಿ ಕುಚುಗಿ ಕಾಸು ಕೊರ್ಪೆಂದು ಒಟ್ಟ ಒಳ್ಳೆ ಪಾತಿರಟ್ಟು ಸೈಡ್ ಪಾತಿ ಕಲಸದ ವಿಷಯ ನಮ್ಮ ದಾಯ ದೋಸ್ತಿಗತೆ ನಿಷ್ಠ ಮಾಡ್ಬಿಡು ಕಲಸ ಬೇಡ ಆಯ್ತು ಇತ್ತ ಬಸ್ ಸ್ಟ್ಯಾಂಡ್ ಪುರ ಬಸ್ ಸ್ಟ್ಯಾಂಡ್ ಅನ್ನಾಗ ನಮಗ ಪೂರ ಸಭೆ ಪೂರ ಬರ್ಬಿಡು ಸಭೆ ಕಾಂಜೊಲ್ ಒಪ್ಪು ಪೊಂಜೊಲ್ ಇತ್ತ ಪೊಂಜೊಲ್ಲ ಕೈ ತೆಂಗಿ ದಾದಾಂಡಲ್ ಒಂಜಿ ಕೊರುಡು ಬಂದ ಲಾಡು ಕೊರ್ಕ ಲಾಡು ಪೊಂಜಲ್ ಗೊಬ್ಬು ಇರ್ಬ ಲಾಡು
ಬರ್ಚಿ ಎನ್ನ ಲೆಕ್ಕೊಡು ಬೊಲ್ದು ಕೆಂಪು ಸೀರೆಲ ಕೊರ್ಕ ಬೊಕ ರಾಕೆಲ ಕೊರ್ಕ ಬೊಕ ಲಂಗ ಲಂಗ ಹಾಕೊಂಡು ಪಾಡೋದು ಬಾರ ಪುದಿರ ಮಾರ ಆತಲ ಗತಿಗೆ ಟೈಕ್ಲಿ ಒಂದ್ ನಿಮಿಷ ಲಿಂಗವ ಮನೆಯಲ್ಲಿ ಎಷ್ಟು ಜನ ಇದ್ದಾರೆ 11 ಜನ ಇದ್ದಾರೆ. ನಮ್ದು ಬಸ್ ಸ್ಟ್ಯಾಂಡ್ ಉದ್ಘಾಟನೆ, ಎಲ್ಲರನ್ನು ಕರ್ಕೊಂಡು ಬಾ. ಸೀರೆ ಮತ್ತೆ ರವೆ ತಗೊಡ್ತಾರೆ. ನಿನ್ನ ಹಲತ್ತು ಸೀರೆ ಮಾತ್ರ ಪೊತ್ತವ್ ರವಕ್ಕೆ ಪತ್ತು ಮಾಡಿ ಅವು ಪಡ್ತದ ಮಾರೆ. ಸರಿ 11 ಗಂಟೆ ಸಿಗು. ಇತ್ತ ಪುಂಜಲೆ ಗಾಂಡಿ ಪುಂಜಲೆ ಕೊರನಗ ನಂಗೆ ಆಂಜಲೆ ಕೊರಂದ ಕೊರನ ಬೇಜಾರ ಬುಕ ಆಂಜಲೆ ಕೊಡ್ತೀನಿ ನಮಗೆ ಆಂಜಲೆ ಉಬ್ಬಿರು ಐಕಿತ್ತ ಆಂಜಲೆಗೆ ದಾದ ಕೊರಕ ಆಂಜಲೆಗೆ ಕುರ್ತ ಕೊರ್ಕ ಕುರ್ತ ಕೊರನಗಳು ಗುರ್ತ ದೀಪಿಜೇರಿ ಬಕ ಆಂಜಲೆ ನಮ್ಮ ಸರ್ತೆ ತಿನ್ನದಲ್ಲ ಕೊರ ಸರ್ತದ ಅಂದ ಕುಪ್ಪಿ ಅಪಗ ಆಕಳು ಉಬ್ಬಿಜೇರಿ ಅಪಗ ಉಬ್ಬಿಜೇರಿ ಬಕ ಕಕ್ಕುನೆ ಫುಲ್ಲು ಕೊರ್ತ ಬಕ ನಿಂಗ ಕಕ್ಕುನೆ. ಸರಿ ಸರಿ ಆಡಿತ್ತ ಬಸ್ ಸ್ಟ್ಯಾಂಡ್ ಪೂರ ಆಡಿ ಬಸ್ ಸ್ಟ್ಯಾಂಡ್ ಆಯ್ಬೇಕು ಇನ್ನ ಬಸ್ ಸ್ಟ್ಯಾಂಡ್ ಸುತ್ತಮುತ್ತಲ ಉಂಡತ ಎಂಗೆ ತಾರೆ ದೈ ನಾಡೋದು ಆಸೆ ಅಂಚೆ ತಾರೆದ ಬಿತ್ತು ಬಾಡ್ ನಿಂತಾವು ತಾರೆದ ಬಚ್ಚಂಗಾಯ್ದ ಬಿತ್ತುವಾಡ್ನ ತಾರೆ ದೈನಾಟ್ಪಿ ಓಕೆ ಬೊಕ್ಕೊಂಡಿ ಇತ್ತೆ ನಮ್ಮ ಉದ್ಘಾಟನೆ ಕಾಂಡೆ ಹಾಕೊಂಡು ಬಯ್ಯ 6 ಗಂಟೆಗೆ ನಮ್ಮ ಅವು ಸಾಂಕ್ರಾಮಿಕ ಅವು ಒಂದು ಈ ಸಾಂಕ್ರಾಮಿಕ ಎಂಕ ಬಂದ್ರೆ ನಾ ಬಾಕಿ ಬಿಡ್ಬುಜಿ ಎಂಕ ಅಂದಾಜಾಂಡ್ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅವೇ ಅವು ತಾಂತ್ರಿಕತ ಕಾರ್ಯಕ್ರಮ ಉಂಡತ ಐಕಿತ್ತೆ ಎನ್ನೊಂಜಿ ಕವಿತೆ ಬರುತ್ತೆ ಈ ಕವಿತೆ ಓದ ಬರೆ ಅಂದಂడి ಯಾನ್ ದುಮ್ಮು ಬರುತ್ತೆ ಎನ್ನ ಕವಿತೆ ಪೂರ ತರಂಗೋಡು ಬೈದು ಈ ರಂಗ ತರಂಗೋಡು ಅದು ಅವು ಯಾನ್ ಪಿನ್ ಒಂದು ತರಂಗ ಅವ್ರ ರಂಗ ತರಂಗ ತರಂಗೋಡು ಬೈದ್ನ ಆ ಕವಿತೆ ಎಲ್ಲೊಂದು ಈತು ಸಭೆ ಸೇರ್ನಾಗ ಹೆಂಗ ಪಂಡ ಒಂದು ನರ್ವಸ ಐಕಿ ಯಾನ್ ಮೂಲೆ ಪಂಡ ಎಂಚ ಇಂಕ ಅಭ್ಯಾಸ ಇಲ್ಲ ಅಂತ ಏನ್ ನಂದು ಕವಿತೆ ನಿನ್ನ ಬಸ್ ಸ್ಟ್ಯಾಂಡ್ ಕೂಡ ಪಡ ಮೂಲೆ ಪಡ ಒಯ್ತ ಬಗ್ಗೆ ಅವು ತಾರೆದ ಬಗ್ಗೆ ತಾರೆ ಅಲ್ಪವೃಕ್ಷ ತಾರೆದ ಬಗ್ಗೆ ಬರುತ್ತೆ ಸಂತ ಬಂಡಿ ಬಾರಿ ಖುಷಿ ಈ ತಾರೆ ಎಲ್ಲ ಇತ್ತೆಲ್ಲ ನೆನಪಿತ್ತಾರತೆ ಅವು ಬಾರಿ ಖುಷಿ ಒಂದು ಅರಿ ಸಂಬಂಧ ಚೀಟಿ ಉಂಡು ಟಿಕೆಟ್ ತುಲೆ ಪನ್ಪನ ಓಕೆ ನರಸ ತಾರೆ ತಾರೆ ಬರುತ್ತಾರೆ ಹೋಗುತ್ತಾರೆ ನಿಲ್ಲುತ್ತಾರೆ ಮಲಗುತ್ತಾರೆ ಬೀಳುತ್ತಾರೆ ತಳ್ಳುತ್ತಾರೆ ತಿನ್ನುತ್ತಾರೆ ಕಕ್ಕುತ್ತಾರೆ ಕುಡಿತಾರೆ ಎತ್ತುತ್ತಾರೆ ಬಾರಿ ಸೋಕ ಇಂಚೆಡೆ ಪನ್ನ ನೀನನ್ನು ಕೊಲ್ಲುತ್ತಾರೆ ರಟ್ಟು ಬಾಕಿಂಡು ಮಾರ ದೂರುತ್ತಾರೆ ನೂಕುತ್ತಾರೆ ಅವು ಬಕೊಂಜೀತೆ ಬಕೊಂಜೀತೆ ಅವು ಅರಿ ಸಂಬಂಧ ಅಕ್ಕಿ ತರುತ್ತಾರೆ ಸಕ್ಕರೆ ಕೊಡುತ್ತಾರೆ ಬೆಲ್ಲ ಗುದ್ದುತ್ತಾರೆ ಮೆಣಸು ಕುದಿಯುತ್ತಾರೆ ಈ ಕಾಸು ಕೊರ್ಪ ಮುಖಲಿದ್ರು ಮತ್ತೆ ಮರ್ಯಾದೆ ಪೋಣಿ ಅವು ಬರ್ಚಿ ಸರಿ ಸರಿ ಅವು ಅವು ಹಲೋ ಅಬ್ಬಸ್ ಬತ್ತನ ಹೋಲ್ಲ ಅಬ್ಬಸ್ ಬತ್ತೆ 14 ರಿಪೇರ್ ಬತ್ತನಿಗೆ 14 ರಿಪೇರ್ ಕುತ್ತಮಂತ ಉಂತಾರ ಕುತ್ತಮಂತ ತಡಿ ಅಂತ ದೊರಪೇರ್ ಬಣ್ಣ ದೊರಪಡ ಕುತ್ತಮಂತ ಅಲ್ಲಕ ದೊರಿನಿಗೆ ಅಪ್ಪನೇ ಅಂತ ದೊರಪೇರ್ ಬಂಡಿ ಮುಖ ದೊರಪಡ ಇತ್ತ ಬರ್ಬ ಇತ್ತ ಫೋನ್ ಉಂಟು ಕಾಸುಂಡು ಮುಜಿ 6 ಲಕ್ಷ ಮುಟ ಅವನಿಗೆ ಕಾಸುಂಡು ಕಾಸು ಕೊರ್ಪಿನಂದು ನಿಕುಲ್ ಕಾಸದ ಬ್ಯಾಗ್ ಓಪನ್ ಮಾಡ್ಕೊಂಡ ನಿಕುಲ್ ಕೈತಲ್ ಬರು ಅದೊಂದು ಗಾಳಿ ಪೂರ ಬತ್ತನ ರಾಪು ರಬ್ಬರ್ ಬ್ಯಾಂಡ್ ಪಾಡ್ರೆ ಆತಿಜಾ ಅವು ಪರೆಯು ಉಂಡು ಬಲಿ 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 ಓ ನೋಟ ಕಂಕನೆ ಬೂರ್ತು ನಾನು கோலக்குழல் விழிக்கே தோலாதே என்றாதே ಒಂದು ದಾದ ಒಂದು 50,000 രൂപ മുതൽ 10 കോടി രൂപ വരെയുള്ള സമ്മാനങ്ങൾ ഒന്നാം സമ്മാനങ്ങൾ നേടിക്കൊടുത്തിരിക്കുന്നു. നിരവധി കോടിപതികളെയും ലക്ഷാധിപതികളെയും ലക്ഷക്കണക്കിന് ഭാഗ്യശാലികളെയും സൃഷ്ടിച്ച് ಅಪಗಂಡ ಕಾಸಿಜ್ಜ ಒಂದುವೇ ಕಾಸಿ 10 ಕೋಟಿ ಕೇರಳ ರಾಜ ಲಾಟರಿ ಕ್ರಿಸ್ಮಸ್ ಬಂಪರ್ ಡ್ರಾ ಎಲ್ಲ ಬಯ್ಯ ಮೂಜರ ಗಂಟೆ ಡ್ರಾ ಮೂಜಿ 35 ಅಬ್ಬಸ್ಗಳ ಅಬ್ಬಸ್ನ ಬಡ್ದಿಗಳ ಪೇಮೆಂಟ್ ಏಡನಲ ಕೇನು ಮಾತ ತೂತಾನ ಯಾನ್ ಈ ಲಾಟ್ರಿ ದೊಪ್ಪುನೇರು ತುಂಬೆ ಕೇಂದ್ರ ಐನ್ ಬಟನ್ಗಳ ಎಂಚ ಯಾನ್ ಈ ಸಲ ಲಾಟ್ರಿ ದೊಪ್ಪೋಲಿ ಬಂದು ಐಕ್ ಬಟನ್ಗಳು ಬಂದೇರಿ ದೊಪ್ಪೋಲಿ ಈ ಸಲ ಇದೆ ಗ್ಯಾರಂಟಿ ಲಕ್ಕೊಂಡು ಬಂದು ಲಾಟ್ರಿ ಕಾಸಿಜ್ಜಿ ಒಂದುವೇ 10 ಕೋಟಿ ಕುಚ್ಚು ಮೈ ಕೈ ಮಾಡ್ರಲ್ಲಿ 10 ಕೋಟಿ ಕೋಡ್ಲೆ ಮುಟ್ಟ ಕಪ್ಪ ಆಯ್ತು ಕಫಲ ಬರ್ಬಿಟ್ಟು ಹೌದೇ ನೀ ಗುಬ್ಬೆರೆ ನಡಬೇಪ ಗೊಬ್ಬರಜ್ಜಿ ಪಾಡು ಇಂಡಿ ಮೀನಾಚಿ ಇಜ್ಜಾತ
10 ಕೋಟಿದ ವ್ಯಾಲಿ ಗೊತ್ತು ಮಗಳಿಗೆ ಅಂಚಿನ 10 ಲ್ಯಾಪ್ಟಾಪ್ ತೆತ್ತೊಂದ್ರೆ ಯಾನೆ ಕೈನ್ ಕುಯ್ ಬರಲು ಒಂಜ ನಿಮಿಷ ಅಬ್ಬಾಸ್ ಈ ದೊರ್ತಾಂಡ ಪಿರಾನಿಕು ಲೋಡ್ ಮನ್ಪರ ತಿಕ್ಕುನ ಮೂಲ್ವರಿ ಸೈತಿ ಆಯ್ ಸೈತಿನತ್ತಿ ಆ ಲಿಂಗವಡ ಬಂತೆ ಸೀರೆಲ್ಲ ಲವಕರ ಪತ್ತದ ಮಾಡತ್ ಪಾಪ ಇದೆಲ್ಲ ಸೆಂಚುಪ್ಪ ಎಂಚಿನೆ ಎನ್ನ ಕುಚುಕು ಪಂಡರತ ಇನ್ನ ಕುಚುಕು ಮಂತೆ ತೆರೆಗಿ ಅತಿ ದಾಗಿ ಇರೆ ಕಾಸಿಜಿನ ಬಗ ಬಸ್ ಸ್ಟ್ಯಾಂಡ್ ಕಟ್ಟುನ ಕನ ಇರೆಗಿ ದಾಗಿ ಬಸ್ ಸ್ಟ್ಯಾಂಡ್ ಕಟ್ಟುವನ್ ಬಿನ್ನಿರಿ ನಾಳೆ ಪೂರಿ వచ్చి ಈ ಬಸ್ ಸ್ಟ್ಯಾಂಡ್ ಆಪುಂಡೆ ಆಯ ಕಾಸು ಕೊಡ್ತೀನಿ ತಾನೆ ಈ ಬಸ್ ಸ್ಟ್ಯಾಂಡ್ ಆಪುಂಡೆ ಎಂಚೆ ಎನ್ನ ಮಗಲ್ನ ಮದ್ವೆಗಿಂದ ಕಾಸು ಎತ್ತಿತ್ತೆ ಅವೇನು ಕಂತನಲ್ಲಿ ಬಸ್ ಸ್ಟ್ಯಾಂಡ್ ಏನು ಕಟ್ಟುವೆ ಮಗಲ್ನ ಮದ್ವೆ 2 ವರ್ಷ ಪಿರಪಂಡಲ ಮಲ್ಲೆಜಿ ಈ ಬಸ್ ಸ್ಟ್ಯಾಂಡ್ ಔಟ್ ದಯಪಂಡ ಬಸ್ ಸ್ಟ್ಯಾಂಡ್ ಕಟ್ಟುನೆ ಎನ್ನ ಕನ್ನ ಈ ಊರು ಒಂಜಿ ಸರಿ ಕಟ್ಟುದು ಬಸ್ ಸ್ಟ್ಯಾಂಡ್ ಇಜ್ಜಿ ಜೋಕುಲು ಆ ಪ್ರಾಯದಕುಲು ಆ ಬಸ್ ಚಂಡಿಯ ಒಂದು ದೊಂಬು ನುಂಗೊಂದು ಆ ಬಸ್ ಕಾಪನ ಬಸ್ ಎತ್ತು ತೆಂಗೆ ಬೇಜಾರಾದು ಎನ್ನ ಪಪ್ಪನ ಬುದಾಡೊಂಜಿ ಬಸ್ ಸ್ಟ್ಯಾಂಡ್ ಕಟ್ಟುನ ಎನ್ನ ಕಣ ನಿಜ ಮನ್ಪೇನೆ ಇರ್ನ ಉದ್ದೇಶ ಎಡ್ಡನು ಈ ಎಂಗ್ಲಿಗೆ ಸಂಬಳ ಕೊರಲ್ಲ ಮಲ್ಲೆಜಿ ಎಂಗ್ಲು ಬಸ್ ಸ್ಟ್ಯಾಂಡ್ ಉದ್ಘಾಟನೆ ಆಗಿ ನೋಡುಲ್ಲ ಇಗ್ಲುಲ್ಲೆ ಆತಿತ್ತನೆ ಬಸ್ ಸ್ಟ್ಯಾಂಡ್ ಅಲೆ ತಾರೆ ಬತ್ತೀನಿ ಕುಚ್ಕೋ ಈದಾಯ ಬರ್ತೀನಿ ಈದಾಯ ಪಿರ ಬರ್ತೀನಿ 10 ಕೋಟಿದ ಪಂತ ಎಕಡ್ ಪಂತ ಎಲ್ಲ ಮೂಜರ ಗಂಟೆ ಅಂದ್ ಪಂತ ಐನು ಬಟ್ರ್ ನಕುಲ್ ಪಂತೆ ಅಂದ್ ಪಂತ ಇಡದೆ ಬರ್ತೀನಿ ಡ್ರಾ ಕೇರಳೋಡು ಅಂದ್ ಅಂಚೊಂಜಿ ಅಡೆ ಪೋದು ಬರಿಯರೆ ಬಸ್ ಕೊಂಜಿ 200 ರೂಪಾಯಿ ತಿಕ್ಕುವ 200 ರೂಪಾಯಿ ಆ ಭಟ್ರೆ ನಮಸ್ತೆ ಓ ಭಟ್ರೆ